ನಮಸ್ಕಾರ ಮಾತಾಡಿಗ್ಲಾ ಎಂಚೆಲ್ಲರು ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನೆಲ್. ಸೊ ಇನ್ನು ನಾನು ವ್ಲಾಗ್ ಕಾಣಿ ಸ್ಟಾರ್ಟ್ ಮಾಡೋದಿಲ್ಲ. ಇನ್ನು ದಾದ ಪಂಡ ಕುಕಿಂಗ್ ವ್ಲಾಗ್ ನಮ್ಮ ಕುಕಿಂಗ್ ವ್ಲಾಗ್ ಬರೋದಿಲ್ಲ. ದಾದ ಕುಕಿಂಗ್ ಪಂಡ ಬೀನ್ಸ್ ಬೊಕ್ಕ ಬೋಲೆದ ಸುಕ್ಕ. ಸೊ ನಮ್ಮ ಮಸ್ತ್ ಟೇಸ್ಟ್ ರೆಸಿಪಿ ವೆಜ್ ರೆಸಿಪಿ ಊಡ್ ಪೂರ ಮಸ್ತ್ ಪುತ್ರ ಫೇಮಸ್ ರೆಸಿಪಿ ಉಂದು ಬೋಲೆದ ಸುಕ್ಕ ಅಂಚ ಅವು ನಮ್ ಲಾಸ್ಟ್ ಟೈಮ್ ಪಿದೆ ಪೋದು ಪುನಾಗ ಪೆಲಕಾಯಿ ಕಂದಿತ್ತ ಐಟ್ ಬೋಲಿಂದ ತೀರ್ತ ಅಂಚನೆ ಅಂಚ ಈಗ ಮನ್ಪುಗ ಅಂದ್ ಕಜಿಪು ಪಣ ಕಾನೆ ಫ್ರೈಲ ಉಂಡು ಬೊಕ. ಸೊ ಒಂದು ಪಲ್ಯ ಎಲ್ಲ ಸೈಡ್ ಸುಕ್ಕ ಒಂಜಿ ಸೈಡ್ ಗಿತ್ನ ಲಾಯ್ಕ್ ಹಾಪುಡು ಬೊಕ ಗಂಜಿ ಹೊರಸ್ ಬೊಕ ಒಂದು ಸುಕ್ಕ ಬೊಕ ಮೀನ್ದ ಫ್ರೈ ಸೂಪರ್ ಮಧ್ಯಾಹ್ನ ಹೊರಸ್ ಬಾರಿ ಶೋಕ್ ಹಾಪುಡು. ಸೊ ಅಂಚ ಈ ವಿಡಿಯೋ ಸ್ಕಿಪ್ ಮಂತ್ ಲಾಸ್ಟ್ ಮನ ತೂಲೆ ಇಂಚ ನಮ್ಮ ಐ ಕಜಿಪ್ ಮನ್ಪುವ ದಾದಪುರ ಇಂಗ್ರೀಡಿಯೆಂಟ್ಸ್ ಪಾಡಪ್ ಅಂತ ತೂಲೆ ಇಷ್ಟ ಅಂಡ ಈ ವಿಡಿಯೋ ಲೈಕ್ ಕೊರ್ಲೆ ನಾನು ಈ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ತೆ ವಾಚ್ ಮಾಡ್ಲೆ ಅಂಚ ಬಂದ್ ನಮ್ಮ ಇಂಥ ವಿಡಿಯೋ ನಮ್ಮ ಸ್ಟಾರ್ಟ್ ಮಾಡ್ತಾರೆ. ಬೀನ್ಸ್ ನಮ್ಮ ಮೂರ್ ಲೆಕ್ಕ ದೀತ ಮೂರ್ ದೀತ ಸಣ್ಣ ಸಣ್ಣ ಪೀಸ್ ಆದ ಮೂರ್ ದೀತ ಬೀನ್ಸ್ ನ ಆಯ್ಬಕ್ಕ ಬೋಲೆಲ ಸ್ವಲ್ಪ ಮೂರ್ ದೀತ ಆಯ್ಬಕ್ಕ ಟೊಮ್ಯಾಟೊ ಈ ಟೊಮೆಟೊ ರೆಡ್ ಎಲ್ಲೆ ಟೊಮೆಟೊಗೆ ತೊಂದ ಸಣ್ಣ ಅದು ಮೂರ್ ದೀತ ಆಯ್ಬಕ್ಕ ಬೇವ್ರೆ ಒಗಾರೆ ತಕ್ಕ ಒಂಜೇತು ಮುಲ್ಪ ನಮಗೆ ತೊಂದ ನಮ್ಮ ಉಲ್ಪ ರಡ್ಡೆ ಸಗಿ ತೊಂದ ಬಕ್ಕ ಅವು ನಮಕ್ ಎಂಚ ಅಂಚ ನಮಕ್ ಏತು ಬೋಡ್ ಬೇವ್ರೆ ಆತದ. ಫಸ್ಟ್ ನಮ್ಮ ಒಂಜಿ ಪ್ಯಾನ್ ಇಡ್ ಕೆಂಪು ಮುಂಚಿನ ಡ್ರೈ ರೋಸ್ಟ್ ಮಾಡ್ತಂದಿಲ್ಲ ಎಣ್ಣೆ ಹಾಕಿ ರೋಸ್ಟ್ ಮಾಡ್ತಂದಿಲ್ಲ ಫಸ್ಟ್ ಮುಂಚಿ ಪಾಡಿದ ನಾವು 10 ಪದ್ರಾಡು ಉದ್ದ ಮುಂಚಿಗೆ ತೊಂದ ಒಂದು ಕಾಳ ತಕ್ಕ ಎಂಚ ಬೋಡು ಅಂಚ ಮತ್ ನಾವು ಮುಂಚಿಗೆ ಅಳತೆ ಮಾಡೋದಿಲ್ಲ ಏನು 10 ಪದ್ರಾಡು ಉದ್ದ ಮುಂಚಿ ಐಕ್ ರಡ್ಡು ಕುದ್ಯ ಮುಂಚಿ ಕಾರಾಗ ఒక ತರಕಾರಿ ಮಸ್ತ್ ಖಾರ ವಿಪರೀತ ಖಾರ ಬೊಚ್ಚಿ ಅಂಚ ನಮ್ಮ ರಡ್ಡಿಗೆ ತಂದ ಐಕ್ ಚೂರ್ ಎಣ್ಣೆ ಪಾರ್ದು ಐನ್ ಫಸ್ಟ್ ರೋಸ್ಟ್ ಮಾಡ್ಕೋದ ಶೋ ಕಮ್ಮಿನ ಬರ್ಕೋದ. ಇತೈಕ್ ಬೇವ್ರೆ ಪಾಡೋದಿಲ್ಲ ಕಾಯಿನಾಗ ಗ್ಯಾಸ್ ಫ್ಲೇಮ್ ಮಸ್ತ್ ಲೋಟ್ ಲಾಸ್ಟ್ ಮಸ್ತ್ ಲೋಟ್ ದಿಲೆ ಐಕ್ ಚೂರ್ ಇಂಗ್ ಪಾಡೋದಿಲ್ಲ ಮುಲ್ಪ ನಮ್ಮ ಒಂದು ಗಟ್ಟಿ ಇಂಗ್ ಗಟ್ಟಿ ಇಂಗ್ ನಮ್ಮ ಸಾಫ್ಟ್ ಬಂತದ್ದು ಪಾಡೋದಿಲ್ಲ ಇಂಗಿನ ಪೌಡರ್ ಎಲ್ಲ ಪಾವಳಿ ಅಂತ ಓಲಾ ಇಂಗಿನ ಪೌಡರ್ ಇಂಗಿ ಪೌಡರ್ ಎಲ್ಲ ಪಾವಳಿ ಮತ್ತ ಮುಲ್ಪ ಗಟ್ಟಿ ಇಂಗ್ ಪಾಡೋದಿಲ್ಲ ಗಟ್ಟಿ ಇಂಗ್ ಶೋಕು ಟೇಸ್ಟ್ ರುಚಿಗ್ ಸ್ಮೆಲ್ಗ್ ಪೂರ ಲೈಕ್ ಐಕ್ ನಮ್ಮ ಇತ್ತೆ ಮೆಂತೆ ಪಾಡೋದಿಲ್ಲ ಮೆಂತೆ ಅವೇ ಅರ್ಧ ಟೀ ಸ್ಪೂನ್ ದಾತ್ ಅರ್ಧ ವೆಜ್ಜಿ ಒಂಜಿ 1/4 ಟೀ ಸ್ಪೂನ್ ದಾತ್ ಇತ್ತೈಕ್ ನಮ್ಮ ದಾಸಮಿ ಪಾಡೋದಿಲ್ಲ ದಾಸಮಿಲ ಅರ್ಧ ಟೀ ಸ್ಪೂನ್ ದಾತ್ 1/4 ಟೀ ಸ್ಪೂನ್ ಮೆಂತೆಗ್ ಅರ್ಧ ಟೀ ಸ್ಪೂನ್ ದಾಸಿಮಿ ಇತ್ತೆ ಕೊತ್ತಂಬರಿ ಬೀಜ ಪಾಡೋದಿಲ್ಲ ಅವು ರಡ್ 4 ಟೀ ಸ್ಪೂನ್ ದಾತ್ ಒಂದು 2 ಟೇಬಲ್ ಸ್ಪೂನ್ ನಮಕ್ ನಮಗೆ ತೊನ್ನ ಅಳತೆ ಪೂರ ಈ ಚಮಚಡ್ ಒಂದು ಟೀ ಸ್ಪೂನ್ ಅಳತೆ ನೆನಪುಡು ನಮ್ಮ ಗ್ಯಾಸ್ ಲೋ ಫ್ಲೇಮ್ ಇಡ್ತೀವಿ ಪೂರ ಮನ್ ಪಾರ್ನಾಗ ಐಟಮ್ಸ್ ಹೊರಗೆ ಮುಂಚಿ ಕಾಯ್ಬೋಕ ಇತ್ತೈಕ್ ನಮ್ಮ ಜೀರ್ದೇರಿ ಪಾಡೋದಿಲ್ಲ ಒಂಜಿ ಟೀ ಸ್ಪೂನ್ ಜೀರ್ದೇರಿ 1/2 ಟೀ ಸ್ಪೂನ್ ಮೆಂತೆಗ್ ಅರ್ಧ ಟೀ ಸ್ಪೂನ್ ದಾಸಿಮಿ ಇತ್ತ ನಮ್ಮ ಮುಲ್ಪ ಕಾನೆ ಫ್ರೈ ರೆಡಿ ಮಾಡ್ಸೋಲ್ಲ ಕಾನೆ ಫ್ರೈ ಸಿಂಪಲ್ ದಾದ ಜಾಸ್ತಿ ಪಾಡ್ದಿಜ ದಾದ ಪಾಡ್ದ ಪಂಡ ಮುಂಚದ ಪೊಡಿ ಪಾಡ್ದ ಆಯ್ ಬೊಕ್ಕ ಮಂಜಲ್ ಪೊಡಿ ಉಪ್ಪು ಬೊಕ್ಕ ಪುಲಿತ ನೀರು ಆಯ್ ಬೊಕ್ಕ ಕೊತ್ತಂಬರಿ ಪೊಡಿ ಜೀರಾ ಪೊಡಿ ಆಯ್ ಬೊಕ್ಕ ಎಡೆ ಮುಂಚು ಪೊಡಿ
ಚೂರು ನೀರ್ ಪಾಡ್ದು ಅಯ್ನ ಫಸ್ಟ್ ಶೋಕ್ ಮಂತದ ಮಿಕ್ಸ್ ಮಂತದ ಐಕಿತ್ತೆ ಮಿಕ್ಸ್ ಮಂತಿರ್ಬೇಕು ಒಂದೇನ್ ಪೂರ ಕಾರ್ನ್ ಫ್ಲೋರ್ ಪಾಡ್ಗ ಚೂರು ನೀರ್ ಪಾಡ್ದು ಪೇಸ್ಟ್ ಮನ್ಪುಗ ಐಕಿತ್ತೆ ಚೂರು ಇಂಗ್ ಪಾಡ್ದಲ್ಲ ಚೂರು ಒಂದು ಟೇಸ್ಟ್ ಎಲ್ಲ ಮಸ್ತ್ ಇಟ್ಟೆ ಬೊಕ್ಕ ಡೈಜೆಷನ್ ಇಟ್ಟೆ ಇಂಗ್ ನಿಜವಾಗಿ yang box itu box de masala parandu de pada nama oka fridge dinaka mucchala pardi odi the mean must undu ellegla barkunanda the shok manta masala mix manta andu akite mean padaga kani mean me clean manta pura ditana yana mean moika didana ita ven chu pordika boka ta masala hoyto nere pide dika fridge dipnaga tejji starting ida beans boka bole be paddita nama alaji kali beans boka bole ga neer paddu be paya first be pada anu itte ita nama ogaradi onneta undada panna ek 2 payane nama roast mandina enne roast mandina samana ఒక ఐక తారాయి ఒక ಬೆಳ್ಳುಳ್ಳಿ ಪಾರ್ದು ಸಣ್ಣ ಫೈನ್ ಕಡಿತ ಚೂರು ನೀರ್ ಪಾರ್ನಾತೆ ಸುಕ್ಕ ಕಡಿ ಒಳಿಂತ ನಮ್ಮ ಒಗ್ಗರಣೆಗ ಒಂಜಿ ಪ್ಯಾನ್ಗ ಚೂರು ಎಣ್ಣೆ ಪಾರ್ದು ಐಕ ಫಸ್ಟ್ ದಾಸರಿ ಪಾಡ್ಗ ಇತ್ತೆ ದಾಸರಿ ಕುಡೆ ಒಕ್ಕ ಐಕ ಬೇವ್ರೆ ಪಾಡುಂದುಲ್ಲ ಬೇವ್ರೆ ಪಾಡ್ಗ ಆ ಬಕ ನೀರುಳ್ಳಿ ಇದನ್ನ ಪೂರ ಪಾರ್ದು ಈರುಳ್ಳಿ ಫ್ರೈ ಹಾಕ್ಲೋಮುಟ ಇತ್ತೆ ನೀರುಳ್ಳಿ ಲಾಯಕ್ ಕಾಯ್ದನು ಆಯ್ಕಿತ್ತೆ ಕಡೆಯಿನ ಅರೆಪ್ ಪಾಡ್ಗ ಇತ್ತೆ ಅರೆಪ್ ಪಾರ್ದ ಇತ್ತೆಯನ್ನು ಶೋಕ್ ಮನ್ ಫ್ರೈ ಮನ್ಪುಗ ಮಿಕ್ಸ್ ಮನ್ಪುಗ ನೀರ್ ಪಾಡ ಇತ್ತೆ ಬೇಪಾಯಿನ ಬೋರೆ ಬೊಕ ಬೀನ್ಸ್ ನೈಕ್ ಪಾಡ್ಗ ಪಾಡ್ದವೇನ ಲಾಯ್ಕ್ ಮದ್ ಮಿಕ್ಸ್ ಮನ್ಪುಗ ಇತ್ತೆ ಬೋಲೆ ಬೊಕ ಬೀನ್ಸ್ ದ ಸುಕ್ಕ ರೆಡಿಯಾನ ಇತ್ತೆ ಒನಸ್ತ ಪುರ್ತಾಳು ಅಂಚ ಪಟನಿಗ್ಯಾನ ಕಜಿಪ್ ಮಂದಿನ ಕಜಿಪ್ಪುಲ ಕಾನೆ ಫ್ರೈಲ ಪಾಡೊಂದುಲ್ಲ ಭಾರಿ ಪಣ ಭಾರಿ ಟೇಸ್ಟ್ ಆಗ್ತದ ಮಸ್ತ್ ಲಾಯ್ಕ್ ಆದ ಕಜಿಪ್ ಆಗ್ತದ ಮಾತೆಲ್ಲ ಇಲ್ಲ ಟ್ರೈ ಮಾಡೋದು ಇಂಚ ಆಗ್ತದೆ ಬಂದ ಕಮೆಂಟ್ ಸೆಕ್ಷನ್ ಕಮೆಂಟ್ ಬಂದು ಪಲ್ಲೆ ಒಂದು ಮಾತೆಲ್ಲ ಇಷ್ಟ ರೆಸಿಪಿ ಜೋಕುಲ ತಿನ್ಪ ಎನ್ನ ಮಗಲ್ಲ ತಿಂತಲ್ಲ ಅಂಚ ಈ ವಿಡಿಯೋ ಇಡೆಗೆ ಏನು ಮಾಡೋದಿಲ್ಲ ಇದಕ್ಕೆ ಪೂರ ವಿಡಿಯೋ ಇಷ್ಟ ಆಗ್ತದೆ ಒಂದು ಲೈಕ್ ಕೊಡಲಿ ನಾನೆಲ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿದೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ಲಿ ಥ್ಯಾಂಕ್ ಯು ಸೊ ಮಚ್ ಫಾರ್ ವಾಚಿಂಗ್ ಇದು ಒನಸ್ತ ಟೈಮ್ ನಮ್ಮ ನಿಕ್ಲೆ ಈಗ ಇಂಥ ವಿಡಿಯೋ ಇಷ್ಟ ಅಂತ ಬಂದಿದ್ದಾನು ಭಾರಿ ಟೇಸ್ಟಿ ರೆಸಿಪಿ ಒಂದು ಊರುಡು ఒక ಮುಲ್ಪಲ ಬೇತ ಕಂಟ್ರಿ ಇಲ್ಲ ತಿಕ್ಕನ ಇದು ಬೋಲೆ ನೀವು ಟ್ರೈ ಮಾಡ್ತದೆ ಇಷ್ಟ ಅಂಡ ಒಂದು ಲೈಕ್ ಕೊಡಲಿ ಕತೆ ಟೇಸ್ಟ್ ಮಾಡ್ಬೋಗ ಆಮು
ಭಾಳ ಶೋಕದ ಕಾಂಬಿನೇಷನ್ ಮತ್ತೆ ಟ್ರೈ ಮಾಡ್ತಲೇ ಮಸ್ತ್ ಟೇಸ್ಟ್ ಆತನು ಮಸ್ತ್ ಟೇಸ್ಟಿ ಆತನು ಎಂಕಂತ ಮಸ್ತ್ ಇಷ್ಟ ನಿಕ್ಲೆಲ್ಲ ಇಷ್ಟ ಆಗಿ ಟ್ರೈ ಮಾಡ್ತಿ ಬೊಕ್ಕ ಅಂತ ಇಂಥ ವಿಡಿಯೋ ಇದಕ್ಕೆ ಎಂಡ್ ಮಾಡ್ತಿಲ್ಲ ಎಡಿಕ್ ಪರ ವಿಡಿಯೋ ಇಷ್ಟ ಆಯ್ತು ಲೈಕ್ ಕೊಡ್ಲೆ ಶೇರ್ ಮಾಡ್ಲೆ ನಾಳೆ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಿಲ್ಲ ಅದಕ್ಕೆ ಏನಿಲ್ಲ ಅಂತ ಒಂದು ಇಂಥ ವಿಡಿಯೋ ಎಂಡ್ ಮಾಡ್ಬೇಕಾ ಬಾಯ್